ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನು ಅಮಸರಡು ಫಿದರ್ದು ವ್ಲಾಗ್ ಮನ್ಪೆರನ ಇಜ್ಜಿ ಪೋನಾಗ ವ್ಲಾಗ್ ಮಂತಂದುಲ್ಲೆ ದೂರ ಪೋಂದುಲ್ಲೆ ಪಂಡ ಗಣೇಶ ಚತುರ್ಥಿ ಉಂಡು ಸಿದ್ಧ ಕಟ್ಟೆಡು ಅಂಚ ಇನಿ ಲಾಸ್ಟ್ ಇನಿ ಅಂಡಲ ಪೋಯ್ ಪಂದ್ ಪೋಂದುಲ್ಲೆ ಎನ್ನೊಟ್ಟಿಗೆ ಒರ್ತಿ ಬರ್ಪೆ ಪಂಡಲ್ ಅಲ್ಪ ಉಂತುವೆ ಪಂಡಲ್ ಪೋಯ್ ಬೇಗ ಲೇಟ್ ಆಂಡು ಈಗ ಬಸ್ಸಿಗೆ ಕಾಪುನು ಪೋಂಡಿಯ ಬಸ್ಸು ಬಸ್ ಸಿದ್ಧಗಟ್ಟೆ பொறுத்து போடுவது ஏழைகள் பொறுத்தோடு நல்ல ಪೂಜೆ ಅನಿ ಪೋಡು ಮಾಡಿಲ್ಲ ಅಭಿನಯ ಪೋಡಲ್ಲ ತೋಜುಜಿಯ ಗಣಪತಿ ಅನ್ನ ಸಂತರ್ಪಣೆ ಗೊತ್ತಿಲ್ಲ ಮಸ್ತ್ ಪೊರ್ತು ಮಾಲ್ತದ ಒಂಜಿ ಟೀಮ್ ಮಾಲ್ತೆ ಅಂಡ ಫ್ಯಾಂಟಸಿ ಕ್ಯಾಪ್ಟನ್ ಫಸ್ಟ್ ಬಾಲ್ ಡೆ ವಿಕೆಟ್ ಕಳೆವನಿ ಐಬೊಕ್ಕ ಇನ್ಫಾರ್ಮ್ ಪ್ಲೇಯರ್ ನ ಮಿತ್ತು ಹೋಪ್ಸ್ ಇತ್ತಂಡು ಅಂಡ ಆಯೆ ಮೋಸ ಪೋಯೆ ಫ್ರಸ್ಟ್ರೇಷನ್ ಸ್ಟಾರ್ಟ್ ಆಪುನ ಇಂಚೆನೆತ ಐಕೆ ನಿಕ್ಲು ಗೇಮ್ಸ್ ಇಡ್ ಗೊಬ್ಬೊಡು ಗೇಮ್ಸ್ ಇಡ್ ಯಾನೆನ್ನ ವಿನ್ನಿಂಗ್ ಚಾನ್ಸ್ ಮಿಸ್ ಮಲ್ಪುಜಿ ವಿತ್ ಗೇಮ್ಸ್ ಐ ಮೇಕ್ ಶೋರ್ ದಟ್ ಐ ಡೋಂಟ್ ಲಾಸ್ ಮೈ ವಿನ್ನಿಂಗ್ ಚಾನ್ಸ್ ಗೇಮ್ಸ್ ಇಡ್ ನಿಕ್ಲು ಫುಲ್ ಮ್ಯಾಚ್ ಬೊಕ್ಕ ಸೆಕೆಂಡ್ ಇನ್ನಿಂಗ್ಸ್ ಈಜಿಂದ ಲೈವ್ ಫ್ಯಾಂಟಸಿ ಗೊಬ್ಬೊಲಿ ಫ್ಯಾಂಟಸಿ ಟೀಮ್ ಫುಲ್ ಮ್ಯಾಚ್ ದ ಮೂಲಕ ಕೆಲಸ ಮಲ್ತಿಜಿಂದ ನಿಖಿಲ್ ಚಿಂತೆ ಮಲ್ಪೊಚ್ಚಿ ನಿಖಿಲ್ ಫಸ್ಟ್ ಇನ್ನಿಂಗ್ಸ್ ದ ಫುಲ್ ಇನ್ಫಾರ್ಮೇಶನ್ ದೆತೊಂದು ಟೀಮ್ ಮಲ್ಪೊಲಿ ಬೊಕ ಅವೇ ಮ್ಯಾಚ್ ನು 2-2 ಸರ್ತಿ ಗೆಂದಾಲೆ ಬೊಕ ಟೀಮ್ ಮಲ್ಪುನಗ ಪಿಚ್ ಕಂಡೀಷನ್ ಪ್ರಾಬ್ಲಮ್ ಇತ್ತಂಡ ಡೋಂಟ್ ವರಿ ಗೈಸ್ ಇತ್ತೆ ಗೇಮ್ ಫ್ಯಾನ್ ಕೋಚ್ ಇಪ್ಪೇರು ಈ ಅಪ್ಲಿಕೇಶನ್ ಎಕ್ಸ್ಪರ್ಟ್ ಫ್ಯಾಂಟಸಿ ಗುರುರ್ದು ರೆಡಿಮೇಡ್ ಫ್ಯಾಂಟಸಿ ಟೀಮ್ ಇಪ್ಪುಂಡು ನಿಕ್ಲಿಗೆ ಇಷ್ಟ ಆಪ್ನ ಟೀಮ್ ಯೂಸ್ ಮಲ್ಪುಲೆ ಟೀಮ್ ಮಲ್ಪುನಲ್ಲ ಟೆನ್ಷನ್ ಇಜ್ಜಿ ಅಂಚನೆ ವೈಸ್ ಕ್ಯಾಪ್ಟನ್ ಚೂಸ್ ಮಲ್ಪುನಲ್ಲ ಟೆನ್ಷನ್ ಇಜ್ಜಿ ಮಾತ್ರ ವಿನ್ ಆಪಿನ ಚಾನ್ಸ್ ಜಾಸ್ತಿ ಇತ್ತೆ ಒಂಜಿ ಮ್ಯಾಚ್ ಪಿದೈ ಬಲೆ ಬೊಕ್ಕ 18 ಮುಟ್ಟ ಗೆಂದಲೆ ಪ್ರತಿ 5 ಓವರ್ ಲೈವ್ ಫ್ಯಾಂಟಸಿ ಪ್ಲೇ ಮಲ್ಪುಲೆ ಖಾಲಿ 5 ಪ್ಲೇಯರ್ ನ ಆಯ್ಕೆ ಮಲ್ಪುಲೆ ಎನ್ಮ ಸತ್ತಿ ಗೆಂದಲೆ ಇತ್ತೆ ಯೂಸರ್ಸ್ 100 ರೂಪೀಸ್ ಡೆಪಾಸಿಟ್ ತಮಿತ್ 200 ರೂಪೀಸ್ ಬೋನಸ್ ದೆತೊನೊಂದುಲ್ಲೇರು ಬೊಕದಾಯ ನಿಕ್ಲಿ ಕಾಪರ್ ಗೇಮ್ಸ್ ಆಪ್ ನ ಡೌನ್ಲೋಡ್ ಮಲ್ಪುಲೆ ಅಂಚನೆ 18750 ಮುಟ್ಟ ವೆಲ್ಕಮ್ ಬೋನಸ್ ಗೆಂದರೆ ತಯಾರಾಲೆ ರಿಜಿಸ್ಟರ್ಡ್ ಸಂಘಬೆಟ್ಟು ಮಂಡಲ ಸಿದ್ಧಘಟ್ಟ ನೆಟ್ಟ ಅಟ್ಟನೇಡ ನರಪುನ ಚಿತ್ತಿನ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಮೊದಲನ ಸಹಭಾಗಿತ್ವದ ನರಪುನ ಚಿತ್ತಿನ 35ನೇ ವರ್ಷದ ಯುಜಿ ಗಣೇಶೋತ್ಸವದ ಪುರ್ಲಘಟ್ಟದ ಕಾರ್ಯಕ್ರಮ ನಮ್ಮ ಮಾತ ಬತ್ತು ಸೇರುವುದಿಲ್ಲ 3ನೇ ದಿನ ಆದಿಯಾದ ಇನಿ 3ನೇ ದಿನದ ಪುರ್ಲಘಟ್ಟದ ಕಾರ್ಯಕ್ರಮ 2 ದಿನದ ಗಣಪದ ಪುರ್ಲಘಟ್ಟದ ಉತ್ಸವನ ಆಚರಿಸುವ ಬತ್ತ ಇನ್ನಿತ ದಿನಾಗ 3ನೇ ದಿನದ ಪುರ್ಲಘಟ್ಟದ ಲೇಖಕ ನಮ್ಮ ಮಾತು ಸಾಕ್ಷಿ ಆಗುವುದಲ್ಲ ಇನಿ ಭಯ್ಯದ ಕುರಿತು ನಮ್ಮ ಆರಾಧನೆ ಮಲ್ಪುನಂಚಿತ್ತಿನ ಗಣಪತಿ ದೇವರನ್ನ ಜಲಸ್ತಂಭನ ಆಪುನಂಚಿತ್ತಿನ ಕಾರ್ಯಕ್ರಮ ನಡೆಕೊಂಡು ಅದರದು ಈ ಕುರಿತು ಮಹಾಪೂಜ್ಯ ದೇವರಿಗೆ ಸಂದಾಯಿತ ಆಯ್ಲ ಕಾಂಡ್ ಈ ಕುರಿತು ಬತ್ತಿನ ಮಾತ ಭಗವದ್ ಭಕ್ತರಿಗ ಸಾರ್ವಜನಿಕ ಅನ್ನ ಪ್ರಸಾದದ ಅನ್ನ ಸಂತರ್ಪಣೆಲ ನಡೆದುಕೊಂಡು ಬತ್ತಿನ ಚಿತ್ತ ಮಾತ ಭಗವದ್ ಭಕ್ತರು ಅನ್ನ ಪ್ರಸಾದನ ಸ್ವೀಕರಿಸದೆ ಚಾವಡಿದ ಎದುರದ ಮರ್ಗೆಲ್ದು ಪಾರ್ಚಿನ ಚಿತ್ತಿನ ಮನೆ ದಿಗಿಲು ಗುಟ್ಟಾವುನ ದಿಗಿನ ಸಮೃದ್ಧ ಸಾಹಿತ್ಯ ಏರುದನಿ ಬೀರು ಪಚ್ಚಡು ಯಕ್ಷಗಾನು ದೇಶದ ಪರಿಪೂರ್ಣ ಕಲೆ ಪಂಪಿಲ ಮುಖತೆ ಪಡೆದುಂಡು ದೃಶ್ಯ ಒಕ್ಕ ಶ್ರವ್ಯ ಮಾಧ್ಯಮವಾದ ಕಡಲಾಯಿರೆಟ್ಟಲ ಜಗತ್ತ ಗೇನ ಒಯ್ತುದುಂಡು
ಮಿಂಚಿನ ಯಕ್ಷಗಾನ ಯಕ್ಷಗಾನದ ಆಟೋದಲ್ಲಿ ಕೊನೆ ಮೋನೆ ಬಣ್ಣ ಸಿರಿ ಸಿಂಗಾರದ ದುದ್ದೈತ ಸಂಧಿ ಪಾರ್ಥೋನದ ಸವಿಸೊರಟು ಉಂಡಾದಿನ ಸಂಪ್ರದಾಯ ತುಳುನಾಡ ಭೂತಾರಾಧನೆ ಯಕ್ಷಗಾನ ಪ್ರದರ್ಶನ ಕಲೆ ಅಂಡ ಭೂತಾರಾಧನೆ ಆರಾಧನ ಕಲೆ ಚೌಕಿಡು ಉಂಡಾದು ರಂಗಸ್ಥಳೊಟ್ಟು ಆಟ ಮೆರೆಂಡ ಒಡಿಯಡಿಟ್ಟು ಹೊಸಯ ಏರ್ದು ಸೇರ್ದಿ ಜನಮಾನಿಲೆಗೆ ಸತ್ಯುಲಾದು ತೋಜುನಕಲು ತುಳುನಾಡದ ಇವರು ಅಂದು ನಾಗಸೊರೋ ತಾಸೆದ ದುನಿಕು ಕೇನುಂಡು ಸಂಧಿ ಸಿಂಗರಿಪುನ ತೆಂಬರೆಲ ಕೆಬಿಜಿಂಜುಂಡು ಗಗ್ಗರದ ಅಬ್ಬರೋ ಮೇ ಇರ್ಮೆನ ಮಲ್ಪುಂಡು ಗುಡ್ಡೆಡೊಂಚಿ ಆಯನ ಗುಡ್ಡೆದ ಭೂತೊಗು ಬಲೆ ಗುಡ್ಡೆಡು ಭೂತ ಉಂಡುಗೆ ಉಂಡುಗೆ ಗೈಸ್ ಫೈನಲಿ ಪೋದ್ ಬತ್ತ ಒನಸುಂಡು ಬತ್ತ ಪಿರ ನಿಂಗೋಲ್ ಕುರ್ಕುರೆ ಎಲ್ಲ ಐಸ್ ಕ್ರೀಮ್ ಜ್ಯೂಸ್ ಎಂಕೊಂಜಿ ಥ್ಯಾಂಕ್ಸ್ ಪನ್ ಮಾರ ಇದು ಯಾನೊಂದು ಜ್ಯೂಸ್ ಐಸ್ ಕ್ರೀಮ್ ಕೊರಿ ನಾಚಿಕೆ ಇಟ್ಟಿದ್ಲ ಥ್ಯಾಂಕ್ಸ್ ಅಂಕೆ ನೋಡು ಪಿರ ಇಜ್ಜು ಬಂತೆ ಬಟ್ ಯೂಟ್ಯೂಬ್ ಬರಲ್ಲ ನೀವು ಒಂದು ಐಸ್ ಕ್ರೀಮ್ ನೀತು ತಿಂದೆ ಎಣ್ಣೆಲ್ಲ ತಿಂತೀನಿ ಇಜ್ಜು ಗರ್ನಲ್ ದಕ್ಲೆ
ತುಲೆ ಗಾಯ್ಸ್ 3 ತುಲೆ ಬಾರಿ ಬಂಗಾರ ಇಡ್ಡೆ ಮುಟ್ಟ ಬೈದೀರು ಡೌನ್ ಜಾರು വീഡിയോ ആവുന്നുണ്ട് ಗೈಸ್ ಗಾಡಿಗೆ ನಂಬರ್ ಲಾಂಡ್ ಅಂಚನೆ ಚೌತಿದ ವ್ಲಾಗ್ ಬನ್ನ ಚೂರು ಲೇಟ್ ಆಂಡ್ ನಿಕ್ಲಿಗೆ ಚೌತಿ ಪೂರ ಗಮ್ಮತ್ತ ಪಂದ್ ಕಮೆಂಟ್ ಮನ್ಪುಲೆ ಅಂಚನೆ ಚೌತಿಗೆ ಎಂಕಲು ಕ್ಯಾರೆಟ್ ಹಲ್ವಾ ಮಲ್ತಿತ್ತ ಅಂಚನೆ ಇನಿತ ಈ ಎಲ್ಲಿಯ ವ್ಲಾಗ್ ನೆಡೆ ಎಂಡ್ ಮನ್ಪೆ ನನಂಚು ವಿಡಿಯೋದೊಟ್ಟಿಗೆ ತಿಕ್ಕು ಆತ್ನೆಟ ಟೇಕ್ ಕೇರ್ ಬಾಯ್